ಮತ್ತ ಮುಲ್ ತೂವರ್ ದಿಕ್ಕು ನಮಕ್ ಬಯ್ಯನಾಗ ಬಯ್ಯದ ವ್ಯೂ ಒಂದು ಮಾತ ಮಲ್ಪೆಡೆ ಪಣಂಬೂರುಡು ತಣ್ಣೀರು ದಿಕ್ಕಿನ ವ್ಯೂ ಅತ್ತೊಂದು ಒಂದು ಇಡೀ ಗೋವಾಗೆ ಬರೋಡಾಪುಂಡು. ಒಂದು ಎಂಗಲ ಗೋವಾ ಟ್ರಿಪ್ ದ ಗ್ರೂಪ್ ಒಂದು 1 ವರ್ಷದ ದುಂಬು 11 ಜನ ಮೆಂಬರ್ ಸೇರ್ದು ಮಂದಿನಿ ಒಂದು ಇಂಚು ದೂರ ಅದ 11 ಜನ ಮೆಂಬರ್ ಸೇರ್ದು ಮಂದಿನಿ ಆಂಡ ಆಕ್ಚುಲಿ ಇತ್ತೆ ಗೋವಾ ಪೋಂದಿಪ್ಪು ಖಾಲಿ ಮುಜೇ ಜನ ಅವಲ ಅನ್ಪ್ಲಾನ್ಡ್ ಏತ್ ಅನ್ಪ್ಲಾನ್ ಪಂಡ ಎಂಗ್ಲೆ ನೆಕ್ಸ್ಟ್ ದ ಟ್ರೈನ್ ದ ಟಿಕೆಟ್ ಸಮೇತ ಮಂದಜ ಅವು ಬಿಡ್ಲೆ ಟ್ರೈನ್ ದ ಟೈಮಿಂಗ್ ಸೇಪ್ ಅಂದ್ಲ ಗೊತ್ತುಜಿ ಗೊತ್ತುಜಿ ಟಿಕೆಟ್ ಸ್ಪಾನ್ಸರ್ ಆಯ್ ದಯಪಡ್ಡ ಆಯನೆ ಪ್ಲಾನ್ ಮಾಡ್ದೆ ಅನ್ಪ್ಲಾನ್ಡ್ ಪಂಡ ಇನಿ ಕಾಂಡೆ ಪಂಡೇನೆ ಆಕ್ಚುಲಿ ಎಂಗ್ಲು ಕಾಂಡೆ ಗೊಬ್ಬು ಅಂತ ಗೊಬ್ಬನಾಗ ಗೋವಾ ಪಯ ಅಂತ ಓಕೆ ಪಿದಡಿ ಅಜೆತ್ತ ಅನ್ಪ್ಲಾನ್ ಟ್ರಿಪ್ ಒಡೆಮಟ್ಟ ಬೈದನ ಪಂಡ ಒಂಜಿ ಪ್ಯಾಕ್ ಮಂತ್ ಒಂದು ಬೈದ ಆತೆ ಪ್ಯಾಕ್ ಮಂತ್ ಗಾಡಿ ಪ್ಯಾಕ್ ಮಂತ್ ಒಂದು ಬೈದ ಆತೆ ಇಂತನೇ ಟೈಮ್ಯಾಗ ಕಕ್ಕರ ವರ್ಕ್ ಮಂಡೆ ಖಾಲಿ ಕುಡ್ಲ ಎಂಗಲ್ಲ ಊರು ಕುಡ್ಲ ಮುಟ್ಟ ಬಂಡೆ ಟೈಮ್ಯಾಗ ಕಕ್ಕರ ವರ್ಕ್ ಮಂಡೆ ಆತೆ ಒಂತ್ಯ ಇಡೀ ಒಂದು ಇಪ್ಪ ನಮ್ಮ ಮರಲು ಆತಾರೆ ಸೊ ಇಂಕಲ್ 3 ಜನ ಒಂದಿಲ್ಲ ಎಂಗಲ್ ಪೋರ್ ಎತ್ತೀನಿ ಮ್ಯಾಂಗ್ಳೂರು ಸೆಂಟ್ರಲ್ಗೆ ಆನೆ ಬೇ ಬನ್ಸ್ ಹಾಸ್ಟೆಲ್ದಲ್ಲಿ ಬಂದಾಗ ಹಕ್ಕರೆ ಮಂಡೆ ಅಂಚೆ ಅರ್ಧಡ್ ಬಸ್ ಇರ್ದು ಜತ್ತದ ನಡ್ತಾ ಬಂದಿಲ್ಲ ರಿಕ್ಷಾಡ್ ಪೋಯಿ ಪಂಡೆ ರಿಕ್ಷಾಡ್ ಪಂಡ ಕೂಡ ಹಕ್ಕರೆ ಬಂದ್ ಬೈಕ್ ನಡ್ತಾ ಬಂದಿಲ್ಲ ಏನೊಂಚೂರು ಬಂಜಿದಿತ್ತ ಪಿರಿಯಡ್ ಏನ ನಲ್ಲಿ ಇಮ್ಮೆನ ವೀರ ಪ್ರತಾಪ ಸಿಂಹ ಎಂಗ್ಲಿತ್ತ ಇಮ್ಮೆನ ಬೇರಾಡ್ ಇಂಗ್ಲೀಷ್ ಶಿಕ್ಷೆ ಅದು ಟ್ರಾಫಿಕ್ ಪೊಲೀಸ್ ನಡ್ತಾ ಬಂದಾಗಲೇ ಪತ್ತಿವರ ಇಜ್ಜದ ಅಂದ್ರೆ ಪೊಲೀಸ್ ಇಲ್ಲ ಇರ್ತದೆ ನನಗೆ ಬೋರ್ಡ್ ಹಾಪದ ಬಂಜಿ ಬೇನಾಗದಲ್ಲ ಅಶ್ವಗಂಧದಲ್ಲ ಬೋರ್ಡ್ ಅದಲ್ಲ ಅಶ್ವಗಂಧ ಚೂರ್ಣ ಮನೆ ಮದ್ದು ನೋವು ನೀವರ ತೈಲ ಕೊಲೆಸ್ಟ್ರಾಲ್ ಫೈನಲ್ ರಿಕ್ಷಾಡು ಕಕ್ಕೊಚ್ಚಿ ಪ್ರತಾಪು ಟೆಕ್ ದೇವಸ್ಥಾನ ಅವು ಪದ್ಯವು ಶೇಕಿ ಚಾಲು ಶೇಕಿ ಒಂದೊಂದು ಬ್ಯಾಗ್ದ ಜಿಪ್ ಒಂಜಿ ಕಡಿದಿತ್ತೇನೆ ಆ್ಯಕ್ಚುಲಿ ಎಂಕ್ಲು ಅಮ್ಮಸ್ರಾಗ ಹೂ ಬ್ಯಾಗ್ ನಿಜ ಏನು ಕಾಣತ್ತೆ ಎಂಕ್ಲು ಬ್ಯಾಗ್ದ ಜಿಪ್ಲ ಕಡಿದಿತ್ತೇನೆ ಅಂಚ ಬ್ಯಾಗ್ದ ಜಿಪ್ ಪಾಟ್ ಬತ್ತ ಜಿಪ್ ಏ ಪುಟ Yes. How is the juice? Oh, it was first time. Pratapu, how is the juice? मैं जोश है मैं लोग कड़िज्जे उफ वेट मालपण ಬೇರೆ ಮಾರೆ ಯಾ ಮನೆಯಲ್ಲೇ ಹೋಗ್ತಾ ನಾ ಹೂವಂಡಲ ಮಾರೆ ಟ್ರೈನ್ ಕಾಪನ ಬೇರೆ 10 ಗಂಟೆ ಬದದ 5 ಗಂಟೆ ಅಂದ್ರೆ ರಡ್ಡರದ ಟ್ರೈನ್ ಗೋವಾದ ಮರಳಿಟ್ಟು ರೈಲ್ವೆ ಸ್ಟೇಷನ್ ಕಾಪನ ಪರಿಸ್ಥಿತಿ ಬಯಸಿರ್ತದೆ 6 ಗಂಟೆ ಉಂಟಲ್ಲ ಗಾಡಿದಲ್ಲಿ ನಾನು ಅಸಿದೆ ಹೆಂಗೆ ಕುಂದುವೆ ಟ್ರೈನಿಂದ ಆಪುಂಡು ನಂಗೆ ಅಂದ ಎಂಕ್ಲ ಆಪುಂಡು ಅಣ್ಣದ ಆಲ್ಪುಂಡು ಹತ್ತದ ಓ ಬಿದಾಡ್ರೆ ಮನ ಪೂರ ಓಪನ್ ಒಂದು ನೀತಿ ಹಾಯ್ ಗೈಸ್ ಆ ಚೀಟಿ ಇದ್ರೆ ಬರ್ಪುಂಡು ಸಾವು ಚೀಟಿ ಮೇಡಮ್ ಚೀಟಿ ದೀರ್ರಿ ಚೀಟಿ ಕಿಸೆ ಲಾಸ ಯಾರು ರಾಣಮಂಡಲತ ರಾಣಮಂಡಲತ ಈಗ ರಾಣಮಂಡಲ ಚಾವಲ್ ಒಂದು ಮುಲ್ತಮ್ಮೆ ನಮ್ಮ ಊರಿ ಟಿಟಿಕ್ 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 ಏತನ್ ಸ್ಟೇಬಲ್ Hello guys, again. Yes. We are almost reached. Only 30 minutes. ಕಾಲ ನಂಗೆ 20 ನಿಮಿಷ ಉಂಟು. ಸೊ ಎಂಗ್ಲ ಆ್ಯಕ್ಚುಲಿ ಪ್ಲಾನ್ ಇತ್ತು ಕರೆಕ್ಟ್ ಪ್ಲಾನ್ ಇತ್ತು ಎಂಗ್ಲ ಲಾಸ್ಟ್ ಸ್ಟಾಪ್ ಮುಡುಗಾವಡು
ಜಪ್ಪು ಹಿಡಿತ ಆಂಡ ಎಂಗ್ಲ ಫ್ರೆಂಡ್ ಉರಿ ಪೋಲು ಕಂಕೋಣ ಕಂಕೋಣ ಉಲ್ಲೆಗೆ ಕಂಕನೊಡುಲ್ಲೆಗೆ ಅಂಚ ಎಂಕಲ್ ಅವ್ಲು ಜಪ್ಪು ಹಿಡುಲ್ಲೆತ್ತೆ ಆಯ್ನ ರೂಮುಡು ಸ್ಟೇ ಅಪ್ಪನ ಹೆಜ್ಜ ಅವ್ರ ಪಾಡು ಅವು ನಮ್ಮ ಪಾತ್ರ ಉಪ್ಪು ಮಾತ್ರ ಇತ್ತ ಅವು ಬೊಕ್ಕ ಕಟ್ಟು ಬಂದದ ಇಟ್ಟು ಹೋಗ್ಬೋಡು ಅದ್ರಲ್ಲಿ ಮಾತ್ರ ವೆಜ್ ಮಣ್ಣು ಹೆಜ್ಜೆ ಬೇರೆ ಮಾಡು ನಮ್ಮತ್ತಲ್ಲ ನಮ್ಮ ಒಂಜಿ ಈತ ಜಪ್ಪು ವಾದ ಏರಿಯಾ ಈ ಜಪ್ಪು ಅದೇ ಪೋಪೊಂದು ವಾದ ಏರಿಯಾ ನಮ್ಮ ತೂಕ ನಮ್ಮ ಅನ್ಪ್ಲಾನ್ ಟ್ರಿಪ್ ಒಡಿಬಿಟ್ಟ ಪೋಪು ತೂಕ ಅವು ಒಂಜಿ ಸ್ಟ್ಯಾಂಡರ್ಡ್ ಬಸ್ ಸ್ಟ್ಯಾಂಡ್ ಜಪ್ಪರೆ ಬಸ್ ಸ್ಟ್ಯಾಂಡ್ ಕುಲ್ಲು ಕಾಣೆ ಊಟ ಓಕೆ ಎಷ್ಟು ತೂಕ ನಾನು ಒಂಜಿ ಎತ್ತು ಜನ ಇರ್ತಲೆ ಬಾಯ್ ಹಲೋ ಕರೋ ಹಾಯ್ ಕರೋ ಬಾಯ್ galloping in Ati Chap galam engle actually general ಗೊತ್ತು ಅನ್ಸಾದ ಜಾಲಿ ಯಾವನು ಓಕ ಖಾಲಿ ಎಡಮ ಅಂತದೆ ಏತ್ ಗಂಟೆ ಕುಲ್ದಾನಮ್ಮ 12 ಕುಲ್ದ 12 ಹಿಡಿದು 12 ಕುಲ್ದ ಏ ನಮ್ಮ ಎತ್ ಗಂಟೆ ಕುಲ್ಲಿನಿ ರಡ್ಡರೆ ಕದ ರಡ್ಡರೆ ಹಿಡಿದು 7 ಮುಟ್ಟಾಂಡ 7 ಇರುವಾಂಡ ದೂರ ಅವು ರೀಚ್ ಇದಲ್ಲ ಧೂಪ ಸ್ವಲ್ಪ ಬರೋದಿಲ್ಲ ಸ್ವಲ್ಪ ಬರೋದಿಲ್ಲ ಅಂತ ಎಸ್ ಅಂಕೋಲ್ ಅವ್ರದ್ದು ಜಸ್ಟ್ ಡಿಪಾರ್ಚರ್ ಏನಾತೆ ಫೋಕಸ್ ಬ್ರೋ ನಾನು ಎಂಗ್ಲಿಗೆ ಒಂಜಿ 5 ಕಿಲೋಮೀಟರ್ ಉಂಟು 4 ಕಿಲೋಮೀಟರ್ ಜಸ್ಟ್ ಎಂಗ್ಲೆಲ್ಲರದು ಫುಲ್ ಹೋಯ್ನ ಓಕೆ ಲೆಟ್ಸ್ ಮೀಟ್ ಇನ್ ಕನಕೋಣ ಹೆಂಗೆ ಕನಕೋಣದಲ್ಲ ಯೋಜನೆ ಕನಕೋಣ ಟ್ರೈನ್ ಮೂಲ ನಮ್ಮ ಕುಲ್ತಿ ಮುಂದೆ ಟ್ರೈನೇ ನೆಟ ಎಂಗ್ಲು ಕುಲೊಂದ ಎಂಬೆ ಒಂಜಿ 4 ಲೈನ್ ಸರಿ ದುಂಕಿ ಅಂಚೈತೆ ನನ್ನ ಲಾಸ್ಟ್ ಜಪ್ಪುನಗನೆ ಒರೋಣೆ ಮಲ್ಲ ಕಾರ್ಗೆ ಅಡ್ಡ ಬೂರ್ದು ಪೋಪಣ ಒಂದು ಪ್ಲ್ಯಾನ್ ಬಟ್ 4 ಸರಿ ದುಂಕಿ ಆರೇನು ನನ್ನ ದೇವಸ್ಥಾನಕ್ಕೆ ಪಾಪ ಪರಿಹಾರ ಮಲ್ಪಡ ಕಡೇಸದ ರೈಲ್ದ ಒಂಜಿ ಬತ್ತಾಂಡು ಆ್ಯಕ್ಚುಲಿ ಎಂಗ್ಳು ಗೋವದ ಕಣಕುಣ ರೈಲ್ವೆ ಸ್ಟೇಷನ್ ಉಲ್ಲ ಮೊಬೈಲ್ ತಿರ್ತು ಅಲ್ಪ ಒಂದೋದಿತ್ತು ಒಯ್ಪರ್ ಅಂತ ಗೊತ್ತಿರತ್ತೆ ಎಂತ ಅಜನ ನೀವೆಲ್ಲಿ ಕನ್ನಡ ಹಿಂದಿ ಕಿಧರ್ ಮುಂಬೈ ಇದರ್ ಕಿಧರ್ ಸರ್ ಮುರುಡೇಶ್ವರ್ ಓಹೋ ಅಲ್ಲ ಮಂಚಿ ರೋಡ್ ಹೈವೇ ನ್ಯಾಚುರಲ್ ಹೈವೇ ನಮ್ಮ ಬೈರ್ ವೈದನ ಇಂಚಿನ ವೈದಲ್ಲ ಐಟೇನೆ ಫಸ್ಟ್ ಎಂಕಲ್ ಕನಕೋನಾಡು ಜಪ್ಪುನಕಲ್ ಹೋದು ಮಡ್ಗೌಡ್ ಜೈದ ಅವು ವಿಡಿಯೋ ಮಿಸ್ ಆತ ಪಂಡ ಆಯ್ ಮಂಗಿ ವಿಡಿಯೋ ಡಿಲೀಟ್ ಮಾಡ್ದೆ ಅಂಚದಿತ್ತೆ ಶುರುದ್ದು ರೀಶೂಟ್ ಮಾಡ್ದೊಂದಲ್ಲೇ ದಾದ ಪಣ್ಣ ಕನಕೋನಾಡು ಎನ್ಮಲ ಒರಿ ಫ್ರೆಂಡ್ ಕೃಷ್ಣ ಪಂಡೆ ಅಂದೆ ఆయన రూమ్ నీకు కుల్నకలు యాక్చువల్లీ మురాణి కనగొండ చెత్తది మన నల్తది బొక్కస్ ఇది అంచిపోదు వాసుకొని అమ్మ పోటు అంచె మొత్తం తిరిగి అంది ఇంకలే ఇన్ని లేకుండా చుట్టూ మ్యాప్ గూగుల్ మ్యాప్ తోయింగ్లే ಗೊತ್ತಿತ್ತು ನಾತೆ ಅಂಚೆ ಪೋದು ಕೂಡ ಕನಕೋಣದ ಎಂಗ್ಲೆ ಸ್ಟೇಷನ್ ಮಿಸ್ ಆಂಡ್ ಎಂಚವಣ್ಣ ಕವಲು ಎಂಗ್ಲು ಪಿರಾವಡ್ ಅಂಚದ್ದು ಮಿಸ್ ಆದ ಎಂಗ್ಲು ಬಲ್ಲಿಡ್ ಜಪ್ಪ ಬಾಲಿ ಅವರುಂಟು ಅವು ಜಪ್ಪುಗ ನೆನ್ಯ ಅಂಡ್ ಅವ್ಲು ಜಪ್ಪರಲ್ಲ ಐಜಿ ಮನಸ್ಸು ಬತ್ತಿಜಿ ಸೀದಾ ಮಡ್ಕವ್ಲು ಜಪ್ಪುಗ ದಾಂಡಲ ಆಪು ದಯಪಣ್ಣ ಅನ್ಪ್ಲಾನ್ ಟ್ರಿಪ್ ಅವಳ ಪ್ಲಾನ್ ಮಾಡ್ತಿನ ಸಕ್ಸಸ್ ಆಯ್ಜಿ ಎಂಗ್ಲ ಫ್ರೆಂಡ್ ಅವಳು ಜಪ್ಪಣ ರೂಮ್ ಅವಳು ಜಪ್ಪುಗ ಪಟ್ನ ಮಡ್ಗೌಡ್ ಜತ್ತ ಹಿಡ್ದೊಕ್ಕ ದಿಕ್ಕಿನ ಮಡ್ಗೌಡ್ ಜತ್ತ ಎಂಗ್ಲೆಗೆ ಕೊಂಜಿ ಅವಳು ರೂಮ್ ದಿಕ್ಕಿನ ಎರಡೇ ಜನ ಅಲ್ತ ವಿಡಿಯೋ ಸಾಧಾರಣ ಇಪ್ಪಡೆ ತುಂಡು ಬಯಲು ಮಾಡುವ ಬೊಕ್ಕ ಆರೆಗ್ಲೆ ಕಮ್ಮಿಗೆ ರೋಡ್ ಮಲ್ತು ಕೊರಿಯ ಎಗ್ಲೆ ಕಾಣೆ ಪುಟ್ಟ ಮಾತ್ರ ಕೊಲ್ಲರಿರ್ತಾರೆ ಹಿಡ್ದೊಕ್ಕೆ ಎಂಕಲ್ ಕಾಣೆ ಎಲ್ಲ ಹಾಕದು ಅದನ್ನ ಸಾಂಬಾರ ಮಲ್ತು ಕೊರಿ 2 ಜನ ಅಂತ ಕಾಣೆ ಎಲ್ಲ ಹಾಕದು ಎಂಕಲ್ ಕದಮ್ಮ ಬಸ್ ಸ್ಟ್ಯಾಂಡ್ ಹಿಡಿದು ಸೀದಾ ಪೋಯಿನಿ ಪಂಜಿಮು ಪೋಪಣ ವೀಡಿಯೋ ಉಂಟು ಅವು ಪಾಡದೆ ಎಸ್ ಆರ್ತಿ ಪಂಡ್ರೆ ಇತ್ತಿನ ದಯಪಣ್ಣ ಹಿಡಿದು ಮುಂದೆ ವೀಡಿಯೋ ಪ್ರಪೋಸ್ ಇತ್ತು ಎಂಕಲ್ ಆಣಿನ ರಾತ್ರಿ ತಿರುಗಿದ ಅಂತ ಕೊಡು ಎಂಗ್ಲೆ ಆಣಿ ಫಸ್ಟ್ ಆಣಿ ಮಸ್ತ್ ಜನ ಸ್ಕ್ಯಾಮರ್ಸ್ ಮಗ್ಲು ಅಲ್ಪ ಉಲ್ಲೇರನೇನು ಇತ್ತ ಆಣ ಸ್ಕ್ಯಾಮರ್ಸ್ ಮಗ್ಲು ಇತ್ತು ಜೇರ್ ಆಗ್ತದೆ ಅದು ಸ್ಕ್ಯಾಮರ್ಸ್ ಮಗ್ಲು ಆಗ್ಲಿ ಅವನು ಎಂಗ್ಲಿಗೆ ಅವು ಗೋವಾ ಹತ್ರ ಆ್ಯಕ್ಚುಲಿ ಅವು ಗೋವಾ ಸ್ಟಾರ್ಟ್ ಆಪಣ ಅಲ್ತಿರೋದು ಅವ ಆ್ಯಕ್ಚುಲಿ ಗೋವಾ ಮಿತ್ ಎಂಗ್ಲು ಪಂಚಮುಡದ ಮಿತ್ ಪೋಯ ಅವು ಗೋವಾ ಆ್ಯಕ್ಚುಲಿ ಪಂಡ ನೈಟ್ ಲೈಫ್ ಅಂಚ ಮಾತ ಮೂಲ ಬೀಚ್ ಪುರ ಉಂಟು ಅಂಡ ಬೀಚ್ ಆತ ಜನಕ್ಕಲು ಪುರ ಕಮ್ಮಿ ಕ್ರೌಡ್ ಕಮ್ಮಿ ಸೌಂಡ್ ಎಂಗ್ಲ ಹಾಜರಿಗೆ ರೂಮ್ ಹುಡ್ದು ಹೋದು ಸೀದಾ ಬಸ್ ಸ್ಟ್ಯಾಂಡ್ಗೆ ಅದೇ ಪಂಡ ಬಾಗ ಬೀಚ್ ಪೋರೆ ಮುಲ್ತೋದು 5 ಕಿಲೋಮೀಟರ್ ಇತ್ತ 4 ಕಿಲೋಮೀಟರ್ ಅಂತ ಉಂಟು ಅಂಚ ಅದು
ಬಸ್ ಇಟ್ಟು പോകുന്നിಲ್ಲ ಒಂದು ಬಸ್ ಎಂಚ ಅನ್ನೋದಿಲ್ಲ ಎಂಕ್ಲು ಸನ್ರೈಸ್ ಓಲನ್ಲ ಬೇತೆ ಎಡ್ಡೆ ಪ್ಲೇಸ್ ಪೋದು ತೂಕಂದೇನದು ಇತ್ತ ಅಣ್ಣ ಎಂಗ್ಳು ಬಸ್ ಸ್ಟ್ಯಾಂಡ್ ಹಿಡಿದು ಉಪ್ಲೆ ಕಾಣ್ ಬಸ್ ಸ್ಟ್ಯಾಂಡ್ ಹಿಡಿತೆ ಮಡ್ಗವ್ರದ್ದು ಪಣಜಿ ಪಂಜಿಮ್ ಅಡೆ പോകുന്നിಲ್ಲ ಅದ ಮುಳ್ಳು ಎರೆಗಳ ಗೊತ್ತಜಿ ಒಂದು ಬಸ್ ಎಂಕಲ್ನ ಬಸ್ ಪೀಸ್ ಒಂದು ಬೇಗ ಒಂದು ಲವ್ ಏನಿ ಪ್ರತಾಪ್ ಮುಲ್ತಾನೆ ಮುಲ್ತಾನೆ 4 ಜನಕ್ಕೆ 200 ರೂಪಾಯಿ ಆಪ್ 4 ಜನಕ್ಕೆ 200 ರೂಪಾಯಿ ಆಪ್ ನಾನಲ್ಲ ಚಾ ಬರ್ತದೆ ಅಂಕಲ್ ಸನ್ರೈಸ್ ಆವೊಂದು ಬಸ್ ಬಿದಾಂಡು ಅಯ್ಯೋ ತಿರ್ತಲ್ಲ ಬತ್ತಿ ಗೋವಾದ ಚಕ್ಕಿರಾಟ ವೆಲ್ಕಮ್ ಟು ಕದಂಬ ಟ್ರಾನ್ಸ್ಪೋರ್ಟ್ ಏಕೋ ಪಾತೇನ ತಾತ ಎಂಗಲ್ ಓಲು ಪಂಜಿಮ್ ಬತ್ತದ ಒಂದು ಓವ್ ಸ್ಟ್ರೀಟ್ ಗೊತ್ತಂದ ಫೋಟೋ ತೆಪ್ಪೇರು ಮತ್ತೆ ನೆಟ ಇರ್ತದೆ ಅಲ್ಪ ಪಾಡ್ದೇರು ನೆಟ್ಟೆ ಜಾಸ್ತಿ ಜೋರು ಪಾತ್ರ ದಯಪಂಡ ನೆಟ ಒಂದು ಪೂರ ಇಲ್ಲ ಮೊಕಲ್ನ ಸ್ವಂತ ಇಲ್ಲಗ ಮೊಕಲು ಶೋಕ್ ತೋಜಾರೆ ಇಂಚ ಪಾಯಿಂಟ್ ಬರ ಆಗದೆ ದಯಪಂಡ ಟೂರಿಸ್ಟ್ ಅಟ್ರಾಕ್ಷನ್ ಪ್ಲೇಸ್ ತಂದೆ ಮೂಲ ಅಟೆನ್ಷನ್ ಫೋಟೋ ಬರೋದೆ ಪರಿಜಿನ್ ಬರೀತೀರ ನಂಗೆ ತಂದಿಲ್ಲ ಒಂದು ವೀಡಿಯೋ ಅಲ್ಪ ಆರ್ಟ್ ಮತ್ತು ಉಂಟು ನೆಟ್ಟೆ ಹಾಂ ಎಂಜಿತ್ ನಮ್ಮ ವ್ಯೂಸ್ ಬರೋ ತೂವರೆ ತಿಕ್ಕೊಂಡು ನಮ್ಮ ಒಂಜಿ ಮೈರಾಮರ್ ಬೀಚಿಗೆ ಪೋನಾಗ ಬ್ಯಾಗ್ ತುಂಬ ಹೊಡೆದ ಪಂಡ ನಿಕ್ಲು ಬೈಜಾರ ಬೀಚಿಗೆ ಅಂಚ ನಮ್ಮ ಪೋಂದುಲ್ಲ ಸರ್ತ ಇತ್ತೆ ಮೈರಾಮರ್ ಬೀಚ್ ಮೈರಾಮರದ ಅದ ನಮ್ಮ ಬೀಚ್ ಉಂಡು ಎಂಕ್ ಲೊಕೇಶನ್ ಪಾಡೋದು ಪೋಳದಲ್ಲ ಪಂಡ ಎಂಗ್ಲಿಡೆ ಬರ್ಪುನ ಪ್ಲಾನ್ ಇಜ್ಜಿ ಮೈರಾಮರ್ ಬೀಚಿಗೆ ಎಂಗ್ ಸೀದಾ ಬಾಗ ಬೀಚ್ ದಂಚಿ ಪೋಪು ನಡೀತದೆ ಪಂಡ ಬಾಗ ಬೀಚ್ ಐತೆ ಫೇಮಸ್ ನೈಟ್ ಲೈಫ್ ಮತ್ತೆ ಎಟ್ಟು ಪನ್ಪೆರ್ ಐತೆ ಬೊಕ್ಕ ಇತ್ತೆಡೆ ಪೋಂದುಲ್ಲ ದಯಪಂಡ ಪಗಿಲು ಒರ್ಮರ ಏನಾತೆ ಜಸ್ಟ್ ಎಂಗ್ ಕಾಂಡೆ ಬತ್ತದು ಬಸ್ ಇಟ್ಟು ಕುಲ್ಲುದು ಪಂಜಿಮಿಗೆ ಬತ್ತದು ಬಾಗ ಬೀಚಿಗೆ ಪೋಪುನೊಂದಿತ್ತ ಅಂಡ್ ಎಂಗ್ಲಿ ಮೂಲ ಮೈರಾಮರ್ ಬೀಚ್ ಉಂಟು ಬೊಕ್ಕ ವಾಸ್ಕೋಡಿ ಗಮನ ಅದನ್ನ ಪೋರ್ಟ್ ಅವು ಅಲ್ಪ ಪಿರ ಬುಡ್ದು ಬತ್ತಾಡೆ ಪೋದು ಜಂಗ್ಲಿ ಅಂಡ್ ಬತ್ತದ ಚಾಪರ್ದು ಇತ್ತೆ ಪೋಂದುಲ್ಲ ಮೂಲು ಸ್ಟ್ರೀಟ್ ಚರ್ಚ್ ಹೈಯೆಸ್ಟ್ ಚರ್ಚ್ ಉಂಡೆ ಚರ್ಚ್ ರೋಡ್ ಫೋಟೋ ಮತ್ತು ತೆಪ್ಪರ್ ಎಡೆಡ್ಡೆ ಪ್ಲೇಸ್ ಬರೋಂಡು ದಯಪಂಡ ಎಡೆಡ್ಡೆ ಮಕ್ಕಳು ಇಲ್ಲನ್ ಮತ್ತು ಅಟ್ರಾಕ್ಷನ್ ಅವರೆ ಲಾಯ್ಕ್ ಕಲರ್ ಪೈಂಟ್ ಐ ಕ್ಯಾಚ್ ಪೈಂಟ್ ಆಗದೇರು ಅಂಜಾದ ಹಿಂಗೆ ಅಲ್ಪ ಇಂಜಿನ ಮತ್ತೆ ಇಲ್ಲಿ ತಿಕ್ಕೊಂಡು ತುಲಿ ಎರಡು ತೂವಾರ ತಿಕ್ಕೊಂಡು ಅಂಜಿನ ಮತ್ತೆ ಇಲ್ಲಿ ಅಂಜತ್ತೆ ಪೋಂದುಲ್ಲ ಹೊಡೆಯತ್ತನ ಗೊತ್ತಜಿ ಎಂಗ್ಳು ನಡ್ತಂದಿಲ್ಲ ಆ್ಯಕ್ಚುಲಿ ಎಂಗ್ಳು ಕ್ಯಾಬ್ ಪೋಪನಾಕಲು ಲೊಕೇಶನ್ ಸರ್ತ ನಡ್ತೊಂದು ಪೋಯಿನ ದಯಪಂಡಾಗ ಎಂಗ್ಲಿಗೆ ಇಂಜಿನ ಫೋಟೋ ಪೂರ ತಿಕ್ಕುನ ಪ್ಲೇಸ್ ಮುಲ್ಪಂಡೆ ಗೊತ್ತಾನೆ ಎಂಗ್ಲಿ ನೀ ಪಂಡೆ ಹೈಯೆಸ್ಟ್ ನೀಟ್ ಇಲ್ಲಿ ದೂರ ಫುಲ್ ಸೂಪರ್ ಉಂಟು ಅಟ್ರಾಕ್ಷನ್ ಮಕ್ಕ ನಡ್ತೊಂದು ಪೋನ ಜಾಗ್ರತೆ ಅವ್ರು ಮಕ್ಕಳು ಮೂಜಿಗ ಮಗಳು ತಾಂಟೊಂದು ಹೋಗ್ಲಿಕ್ಕೆ ಬರ್ಪೇರು ಗಾಡಿ ರ್ಯಾಶ್ ಡ್ರೈವಿಂಗ್ ಚುಚೂರು ಒಂದೊಂದು ಫೇಮಸ್ ಚರ್ಚ್ ನಡೆದ ಒಂದು ಫೇಮಸ್ ಚರ್ಚ್ ಪೊಡಪುರ ತೆಪ್ಪರಿಚ್ಚಿ ನಂಗೆ ವಿಡಿಯೋ ಅಲ್ತಂದಲ್ಲ ನಡೆ ಫುಲ್ಲು ಗಾಡಿ ಮತ್ತು ಪೋಂದಿಪ್ಪು ಅಲ್ಪ ಪೊಡಪುರ ತೆಪ್ಪರಿಚ್ಚಿ ಆತ ಒಂದು ವರ್ಕಿಂಗ್ ಇನ್ ಪ್ರೋಗ್ರೆಸ್ ಅವೊಂದುಂಡು ಅಂಚಾದ ಸದ್ಯ ಗೀತೆ ತೂವೈದಿಕ್ಕು ಸ್ಟೋಕ್ ಉಂಡು ಇವೆಂಟ್ ಉಂಡು ಫುಲ್ಲು ಇತ್ತದ ಸೀಸನ್ ಟೈಮ್ಗೋಸ್ಕರ ಮಕ್ಕಳು ಪೂರ ಪೈಂಟ್ ಆಗೋದಿಲ್ಲ ಅದಿಪ್ಪು ಅದ ಒಟ್ಟ ಇನ್ನ ಈ ಪ್ಲೇಸ್ದ ಬಗ್ಗೆ ದಾದ ಅಭಿಪ್ರಾಯ ಎದುರು ಪೋಕ ಅನ್ನೋ ಒಂದು ದಯಪಂಡ ಎಂಗ್ಲು ಬೀಚಿಗೆ ಈ ಥರ ಬೋತಜಿ ಎಂಗ್ಲು ಗೋವಾ ಬತ್ತು ಸೀದಾ ಡೈರೆಕ್ಟ್ ಇಟ್ಟಿನ ಬತ್ತಿ ಅಂಚ ತೆಗ ನೆಕ್ಸ್ಟ್ ನೆಟ್ ಮದ ಟೂರಿಸ್ಟ್ ಮತ್ತೊಲ್ಲೆ 5 ಕಿಲೋಮೀಟರ್ ಇಪ್ಪನ ಎಂಗ್ಲೆ ಜೋರು ಬಚ್ಚಿನ್ ಅಂಚ ಸರ್ತ ರೋಡು ಬಸ್ ಇಟ್ಟು ಬತ್ತ ಎಂಗ್ಲು ಕಾರ್ ಬಚ್ಚಿನ ಅಂಚ ಫುಲ್ಲು ಒಂದು ಪೋಕ ಅಂದು ಬಸ್ ಇಟ್ಟು ಬತ್ತೀನಿ ಸ್ವಲ್ಪ ಮೈರಾಮರ್ ಬೀಚಿಗೆ ಬತ್ತ ಕೋಡೆ ಕಾಂಡೆ ಮಲ್ದಿನ ಅನ್ಪ್ಲಾನ್ ಟ್ರಿಪ್ ಇನಿ ಕಾಂಡೆ ಮುಟ್ಟ 10 ಗಂಟೆ ಅಂದು ಈ ಟೈಮ್ ಹಿಡಿಯಂಗಿಲ್ಲ ಫಸ್ಟ್ ಗೋವಾದ ಫಸ್ಟ್ ಬೀಚಿಗೆ ಬತ್ತ ಮೈರಾಮರ್ ಬೀಚ್ ಎಂಚಿನ ಉಂಡು ಅಡೆ ಬತ್ತ ತಿಮಿಂಗಲೈ ಜಸ್ಟ್ ಬತ್ತಿನ ಆತೆ ತಿಮಿಂಗಿಲ್ಲದಲ್ಲೇ ಹೋಯ್ ಜಸ್ಟ್ ಎಂಟ್ರಿ ಹಾಕಬಲ್ಲ ಹೋಯ್ ಫಸ್ಟ್ ದ ಬೀಚಿಗೆ ಎಂಗಿಲ್ಲ ಎಂಟ್ರಿ ಆಗೊಂದಿಲ್ಲ ಒಂದು ಪಾದಾರ್ಪಣೆ ನಮ್ಮನ ಫಸ್ಟ್ ದ ಪಾದಾರ್ಪಣೆ ಬಲ 1
ಏ ಬಲ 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 ಮೂಲಂದ್ಲೆ ಬಲ ಬಲ ಮಾತ ಮೇ ಪ್ರತಾಪ್ ಬಲ ಅವ ಹೆಂಗ ಗೈಡ್ ಅವು ಅಂಕಲ್ನ ಇಂದಾ ಒಂದೇ ಸರಿ 1 2 3 ಹೌದಲ್ಲ ಬತ್ತಾತ ಎಸ್ ದಿಸ್ ಇಸ್ ದ ಬೀಚ್ ದಿಸ್ ಇಸ್ ದ ವ್ಯೂ ಆಫ್ ಮೈರಾಮರ್ ಬೀಚ್ ಎಂಕ್ಲೆ ಎಂಟ್ರಿ ಸ್ವಲ್ಪ ಗೊತ್ತಜ್ಜಿ ಅಣ್ಣ ಬತ್ತ ಎಂಕ್ಲೆ ಎಂಟ್ರಿ ಅಂದ ಅಲ್ಲ ಅವು ಪೂರ ಉಂಡಿಯಾ 4-wheeler ಹೊಲೈ ಬೀಚದೊಲೈ ಏ ಚಪ್ಪಲ್ ಇನ್ನ ಅಮ್ಮಿನ ಸ್ಲಿಪ್ಪರ್ ಅದ ಎನ್ನ ಒಂತ ಕ್ಲಾಗ್ ದಲ್ಲ ಬಜ್ಜಿ ಅಡ್ಸ್ ಪೊಯ್ಯ ಬಣ್ಣ ನರಕ ಅಂಚ ಒಂದು ಅದಿತ್ತೀನಿ ಅಂಟೆ ಬ್ಲಾಕ್ ಹಾಂ ರೋಡು ಹಾಂ ಇಲ್ಲಿ ಬೋಟ್ ಮತ್ತೊಂಡು ಪಂಡ ತೂರ ಇಲ್ಲಿ ಉಂಡು ಮಲಮಲ್ಲ ಉಂಡು ತೋಜೊಂದು ಆ್ಯಕ್ಚುಲಿ ಒಂದು ಸಂಗಮದ ಒಂದು ಸುದೇರ್ದು ಆಕ್ಚುಲಿ ಗೈಸ್ ಮಾತೆಲ್ಲ ಗೋವಾಡ ದಾದ ತೂವರ ಪವ್ವೆ ತೂಜೊಂದಿಜ್ಜಿನಟೆ ಹಾಂ ಅವು ಒಂದು ನಮ್ಮ 10 ಗಂಟೆಗೆ ಬೇಯ್ದೆ ಎಂಕ್ಲ ನೈಟ್ ಲೈಫ್ ನನ್ನ ಭಾಗ ಬೀಚಿಗೆ ಹೋಪ ಗೊತ್ತಾನೆ ಭಾಗ ಅವು ಅರೋರ ಅದನ್ನುಂಡು ಎಂಗ್ಲೆಲ್ಲ ಕರೆಕ್ಟ್ ಎಂಗ್ಲ ಪ್ಲಾನ್ ಇಜತೆ ಸೊ ಎಂಗ್ಲೆ ಪುದರ್ಪುರ ಗೊತ್ತುಜಿ ಕರೆಕ್ಟ್ ಆಂಡ ಎಂಗ್ಲಿಗೆ ಒಂಜಿ ಐಡಿಯಾ ಉಂಡು ಒಲ್ಪ ದಾದ ಉಂಡು ಒಂದು ದಯಪಂಡ ಎಂಗ್ಲು ಗೋವಾ ಟ್ರಿಪ್ ಮಲ್ಪನಾಗ ಎಂಕ್ಲು ಪ್ಲಾನ್ ಪಾಡ್ನಾಗ ಇತ್ತನ ವೀಡಿಯೋ ಮತ್ತು ತೂದು ಹಂಗೆ ಬಿಡೋದಿತ್ತ ಅಂಚದ ಎಂಗ್ಲಿಗೆ ಐಡಿಯಾ ಉಂಡು ಅಂಡ ಕರೆಕ್ಟ್ ಎಕ್ಸಾಕ್ಟ್ ಪ್ಲಾನ್ ಇಜ್ಜಿ ಅಂಚಂದು ಅನ್ಪ್ಲಾನ್ ಟ್ರಿಪ್ ಇದೇ ಮುಟ್ಟ ಸಕ್ಸಸ್ ಅನ್ನಂದು ಎಂಗ್ಲು ಎಣದ ಮುಖದ ಗೊತ್ತುಜಿ ಒಂಜಿ ಮಾತ್ರ ಬೇಡ ಅಂಡ ಅವು ಈ ವಿಡಿಯೋ ಇಜ್ಜಿ ಅವು ಎಂಕ್ಲು ಅನ್ಲಿಸ್ಟೆಡ್ ಮಂತದಂಜಿ ಆಜ್ 7 ವರ್ಷ 2 ವರ್ಷ ಬೊಕ್ಕ ಪಾಡುವ ಒಂದೇ ಚಾನಲ್ದು ಅವೇನು ತೂಲೆ ಆ್ಯಕ್ಚುಲಿ ಅವೆಡ್ಡೆ ಉಂಡು ದಯಪಂಡ ಐಟೊಂದು ಎಲ್ಲಿಯ ಸ್ಟೋರಿ ಅಂಡ ಮಲ್ಲ ಇಂಪ್ಯಾಕ್ಟ್ ಅವು ಉಂಡು ದೇ ಅವು ಮತ್ತು ಐಟೆ ಸಿಟಿ ಉಂಡು ಅವಲೊಂಜಿ ಹೋಗುತ್ತೆ ನಾವು ದ್ವೀಪದ ಆ್ಯಕ್ಚುಲಿ ದ್ವೀಪನೇ ಎಂಚ ಪಂಡ ಒಂಜಿ ಸುದೇರ್ದು ಆಮೇಟ್ ಒಂಜಿ ಲ್ಯಾಂಡ್ ಉಂಡು ಲ್ಯಾಂಡ್ ಆಮೇಟ್ ಕೂಡ ಸಮುದ್ರ ಒಂದು ಸುದೆ ಅಲ್ಲ ಸಮುದ್ರ ಅಲ್ಲ ಸಂಗಮ ಆಪ್ನು ಸ್ಥಳ ಅಂಚಿ ಫುಲ್ಲು ಓಪನ್ ಫೈನಲಿ ಬತ್ತ ಎಂಕಲ್ ವಿಡಿಯೋ ಎಂಕಲ್ ಆ್ಯಕ್ಚುಲಿ ಕುಡಂಜಿ ದಾದ ಪನ್ನಾಗ ಎಂಕಲ್ ನಮ್ಮ ದಾದಲ್ ಪರಂಡು ನಮ್ಮ ಎಂಕಲೊಂಜಿ ರೀಲ್ಸ್ ಮಲ್ಪೊಂಜಿ 4 ರೀಲ್ಸ್ ಮಲ್ತು ಬಿಡುಂದು ಪ್ಲಾನ್ ಉಲ್ಲ ಡ್ಯಾನ್ಸ್ ಮಲ್ಪೊಡಿತ್ತೆ ಎಂಕಲ್ ಒಂಜಿ ಅವು ಡ್ಯಾನ್ಸ್ ಮಂತದ ವಿಡಿಯೋ ಬಿಡಪ್ಪ ಏಜೆಂಟ್ ಅದನ್ನ ಮಲ್ತದ ಒಂಜಿ ರೀಲ್ಸ್ ಮಲ್ಪದೊಂದು ಐಡಿಯಾ ಉಂಡು ಅದೇ ಪಕ್ಕ ಒಂದು 7 ನಿಮಿಷದ ವಿಡಿಯೋ ಎನ್ಗೆ ಅದೊಂದು ಗೆಸ್ ಮಲ್ಪ ಜಸ್ಟ್ 7 ನಿಮಿಷದ ವಿಡಿಯೋ ನಮ್ಮ ಇಡೀ ಗೋವಾ ಟ್ರಿಪ್ದ ಆಜಿ ಗಂಟೆ ನಮ್ಮ ಇಡೀ 7 ಗಂಟೆ ತಿರುಗುವ ಗಣ್ಯತೆ 7 ನಿಮಿಷದ ವಿಡಿಯೋ ಒಂಜಿ ಗಂಟೆದ ವಿಡಿಯೋ ಇರುವ ನಿಮಿಷ ಮುಕ್ಕಾಲು ಗಂಟೆದ ವಿಡಿಯೋ ದಯಪಂಡ ಎಂಕಲ್ ಯಾನ ಪ್ರಕಾರ ಅಪ್ಪಾಗಲ್ಲ 10 ನಿಮಿಷ ಅವಂತೀನಿ ಉಫ್ ಚ ಬಲ ಒಟ್ಟೆ ಲೈನ್ ಬೋಲೆ ಬಲ ಒಂದು ಗೋವಾದ ನೀರು ಆ್ಯಕ್ಚುಲಿ ಆಯ್ನ ಚಪ್ಪಲ್ ಗೋವಾದ ನೀರು ತೆಕ್ಕೊಡು ಬನಂತೆ ಫೈನಲಿ ದೆಕ್ಕಿ ಸರಿ ಬರುಂಡದ ಪುಟ್ಟ ಮೀಯಾರುಂಡ ಮ್ಯಾನಿಕ್ ಆ್ಯಕ್ಚುಲಿ ಎಂಕ್ಲೆ ಬೋಡಿತ್ತಿನ ವ್ಯೂ ಮತ ತಿಕ್ಕೊಂದು ಇನ್ನೊಂದು ಎಂಕಲ್ ಬಾಯ್ ಕಿತ್ನೆ ಕೈ 50 minutes नहीं चाहिए ಕುಕ್ಕು ಮತ್ತೊಂಡು ಆ್ಯಕ್ಚುಲಿ ಎಂಕ್ಲಿಂದ ಮೂಲ್ ಮಲ್ಪೊಡಿ ನಮ್ಮ ರೂಮ್ ಮೂಲ್ ಸ್ಟೇ ಅದು ಮನದ ಅನ್ನಿಂದ ಮೂಲ್ ಪ್ರತುವರೆ ದಿಕ್ಕುವೇರು ನಮಕ್ ಬೋಡಿತ್ತಿನಕಲ್ ಮಾತ ಪಂಡ ಆಂಜೋಕ್ಲೆ ಬೋಡಿತ್ತಿನ ಬರ್ಚಿ ಒಂದು ಕಟ್ ಮಲ್ಪೊಡ್ಡೆ ಅಂಡ ತೂವರೆ ತಿಕ್ಕುವೇರು ಮಾತ ಪ್ರತಾಪಕ್ಕೆ ಬೋಡಿತ್ತಿನಕಲ್ ತಿಕ್ಕ್ಯಾರ ಹಾಂ ತಿಕ್ಕಿಜಾರ ఇక్కడ ಕನ್ನಡದಾಗ ಕ್ಲಿಯರ್ ಇಲ್ಲ ಕನ್ನಡದಾಗ ಪೂರ ಇಜಾರ ಓಫ್ ಒಳ್ಳೆ ಮಸ್ತ್ ಜನ ಒಳ್ಳೆ ಹೆಡ್ಡ ಇವತ್ತೆ ಕಪಲ್ಸ್ ಒಳ್ಳೆ ಸಾಧಾರಣ ಜನ ಪ್ರತಾಪ್ ಪನ್ಯ ತಗೊಂಡ ಮೇಲೆ ಮೋನ್ ಹಿಡಿತ ಕಲೆ ಬರ್ತನೆ ತುಲಿಗೆ ಚೂರು ತಿಲಿಕೆ ಬರ್ತೇನೆ ತಿಲಿಕೆ ಒನ್ಪುಣ್ಣ ಮೋನ್ ಹಿಡಿದ ಜಾನ ಪುಟ್ಟೆ ಇಲ್ಲೆಯಾ ಹಾಂ ಒಂದು ನಿಖಿಲೇನಾ ನನ್ನ ಮಕ್ಕಳು ತುಲಿ ಕಪಲ್ಸ್ ಆ್ಯಕ್ಚುಲಿ ಗೈಡ್ ಎಂಕಲ್ನಾ ಮೆನೊಟ್ಟು ಭಯಂಕರ ಕ್ಲೋಸ್ ಅಂಚ ಒಂದುಲೆ ವ್ಯೂ ಎಡದ ಇವದಲ್ಲ ಜಿ ಮಕ್ಕಳು ದ್ವೀಪ ಒಂದುಲೆ 300 ಟಿಕೆಟ್ಗೆ 300 ಮೂಲು ಆಜ್ ಬಿಯರ್ ಬರ್ಪ ಎಡ್ಡೆ ಬಡೋ ಇಸರ್ ಪುರ ಲಾ ದೀಪಲ್ಲ ದಾದ ಅವ್ಯದ ಹವ್ಯ ಕಲ್ಲು ಮಣ್ಣೆ ಪೊಯ್ಯೆ ನೀರು ಅದು ಜಾಸ್ತಿ ಮಾಡೋದು ಅದೇ ಮ್ಯೂಸಿಯಂ ಇಪ್ಪತ್ತ मैंगो 100 का 50 का 50 का
क्या मैंगो 50 का मिलता है, 250 रुपये केजी है वो। 250 रुपये मतलब 250 है ना दाला बन ముందు లాయకున్ స్టే ముట్టొచ్చు 50 एक दो क्या वीडियो बना रहे व्लॉग ऐसे व्लॉग बना रहे हैं हम लोग क्यों व्लॉग ऐसे चलिए ना घूमने के लिए आया वीडियो बना रहे और सबका वीडियो बना रहे सबका नहीं सब जगह का बना रहे इसलिए ये किधर जाते हैं कोई बोट बोट किधर जाते हैं वो डॉल्फिन शो देखने के लिए डॉल्फिन शो है क्या ओ रियल वाला ಪ್ಲಾಸ್ಟಿಕ್ ಅಲ್ಪ ದಿಕ್ಕಾದ್ರ ಅಯ್ಯದು ಡಾಲ್ಫಿನ್ ಶೋ ಅವತ್ತ ಇಂಚ ಮುರಣಿ ಲೈಪುನಾ ಐತ ಮಿತ್ತಡು ಅಲ್ಲಿ ಪೊಣ್ಣು ಬರಿ ಪೇರ್ ಕೆಲ ಮಿತ್ತ ಪೆಟ್ಟದಿನ ಪೆತ್ತ ಐದು ಬೋಟ್ ಪೋಂದುಂಡು ಪಂಡ ಅವು ಒಂಜಿ ಬೋಟ್ ಏತು ಜನ ಇಪ್ಪೇರು ಒಂಜಿ ಟಿಕೆಟ್ ಒಂಜಿ ಜನಕ್ಕೆ 350 ಪಂಡ ಐನು 100 ಜನ ಇದ್ದಾರೆ ಇಟ್ಟು 1 2 3 4 5 6 7 8 10 10 10 10 20 20 × 2 40 40 ಜನ ಉಳ್ಳೇರು 40 ಜನ ಇಂಟು 350 ಪಂಡ ಏತಂಡಿಯ 4 3 12 16,500 16,000 ಕರೆಕ್ಟಾ 16,000 16,000 ಒಂಜಿ ಬೋಟ್ ಓ ಮೈ ಡಾಗ್ ಪ್ಲಸ್ ಡಾಲ್ಫಿನ್ ಶೋ ಉಂಟದ ಓಕೆ ಪ್ರಾಫಿಟ್ ನಮ್ಮ ಬೋಟ್ ಪಾಡ್ನೇಟ ನಾನು ತೆಪ್ಪ ಪಾಡ್ಗನ ಅಡೆ ದೀಪಕ ಅಡೆ ಪೋದು ಅವಳು ಡಾಲ್ಫಿನ್ ಆ ಡಾಲ್ಫಿನ್ ಆಗಲಿ ಮೂಲೆ ಪತ್ತ ಕಾಣತದೆ ಅಕ್ವೇರಿಯಂ ಉಂಟು ಡ್ಯಾನ್ಸ್ ಪರಾಗ್ಲಿ ನಿಜ ಫಸ್ಟ್ ಸ್ಟೆಪ್ 1 2 3 ಈಗ ಆರು ಪೋಯರು ಆರು ಬುದ ಸವಿ ಮಡ್ಗವ್ ಪೋದು ಆಗಲ ನಾ ಊರಿಗೆ ಹೋಗ್ಬೇರಿತ್ತೆ ಅಂಚೆ ಎಂಕ್ಲ ಬುಡ್ರೆ ಬಸ್ ಸ್ಟ್ಯಾಂಡ್ ಬತ್ತ ಇಮ್ಮೆ ಬೇಜಾಡುಲಿದ್ದಲ್ಲ ಇಮ್ಮೆ ಮೋಣದಲ್ಲಿ ಅಂಚಾರು ಪೋಂದುಲ್ಲೇರು ನಾನು ಎಂಗಲ ಪಾಡು ಎಂಗ್ಲೆಗ್ ನಾನು ಎಂಗ್ಲ ನಾರ್ತ್ ಗೋವಾ ಪೋರಲ್ಲ ನಾರ್ತ್ ಗೋವಾ ಮುಂದೆ ಶೋಕದ ಮೂಲೆ ದಿಕ್ಕಿಯ ನನ್ನ ದಿಕ್ಕಿನ ಅಂಜತ್ ನನ್ನ ನಾರ್ತ್ ಗೋವಾ ಎಂಕಲ್ ಬೋಪುನ್ ನಾರ್ತ್ ಗೋವಾ ಪೋದು ನನ್ನ ನೈಟ್ ಲೈಫ್ ಎಂಕಲ್ನ ನನ್ನ ತಿರುಗಿರುಂಡು ಬಾಕಿ ಬಾಯ್ ಲೆಟ್ಸ್ ಗೋ ಅರೆಣಂಜಿ ಬಾಯ್ ಮತ್ತು ಕಡಪುರದ ಬತ್ತ ಬಾಯ್ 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 ಎಂಗ್ ಸೀದಾ ಪಂಜಿ ಮಿಡ್ದು ಬಾಗ ಬೀಚಿಗೆ ಬತ್ತ ಬಾಗ ಬೀಚಿಗೆ ಬಂದಾಗ ಮೂಲಿ ಇಂಗ್ಲಿಗೆ ಹೋಟೆಲ್ ನಾಡೊಂದು ಸೀದಾ ಬತ್ತ ಆಕ್ಚುಲಿ ಕುಡೋರಿ ಕಾಶ್ಮೀರದ ಫ್ರೆಂಡ್ ದಿಕ್ಕಿರಿದೆ ತೊಯ್ಯಪ್ಪವನಿಗ್ಲೆ ವಿಡಿಯೋಡು ಆಯ್ಲ ಎಂಗ್ಲ ಒಟ್ಟಿಗೆ ಸನ್ಸೆಟ್ ಟೂರ್ ಪೋಪ ಅಂಜದಿತ್ತೆ ಅಲ್ತರದ ಬಣ್ಣಗ ಎಂಗ್ಲಿಗೆ ಹೋಟೆಲ್ ಇಚ್ಚಿ ಹೋಟೆಲ್ ಕುಲ್ಲೋಡತ್ತ ಎಂಗ್ಲ ಚಾರ್ಜ್ ಇಚ್ಚಿ ಮೊಬೈಲ್ ಆಕ್ಚುಲಿ ಎಂಗ್ಲ ಚಾರ್ಜ್ ಇಚ್ಚಿ ಚಾರ್ಜ್ ಓಡಂಡ ಮೊಬೈಲ್ ದಿಯೋಡು ಮೊಬೈಲ್ ಒಂಜಿ ರೂಮ್ ಬೋಡು ರೂಮ್ ನಾಡೋದು ಬಣ್ಣಗ ಓರಿ ತಿಕ್ಕಿ 700 ರೂಪಾಯಿ ರೂಮ್ ಪಂಡೆ 3 ಜನಕ್ಕೆ ಅಂಚ ಬಂದದ್ದು ಕ್ಲೋ ಅಂತ ಮೂರು ಬ್ರೋ ಬಾಗಾ ಬೀಚ್ ದ ಸೆಕೆಂಡ್ ಬೀಚ್ ಆಫ್ ಗೋವಾ ಟ್ರಿಪ್ ಟೆಲ್ ಮೀ ಹೌ ಇಸ್ ದ ಜೋಶ್ ನಥಿಂಗ್ ಇನ್ ದ ಮೊಬೈಲ್ ಜೋಶ್ ಉಂಡು ಅಂಡ ತಜಪಾರ ಅಪ್ಜಿ ಆಕ್ಚುಲಿ ಬಾಗಾ ಬೀಚ್ಗೆ ಹೋದವಡು ಎಂಕ್ಲೆ ಬೈದು ನೈಟ್ ಇತ್ತ 7 ಗಂಟೆ ತುಲೈ ಸನ್ಸೆಟ್ ಉಂಡು ಒಂದು 5 ಗಂಟೆಗೆ ಇತ್ತ ಆತಾನೆ 5 ಗಂಟೆ ಆತಾನೆ ಇತ್ತ 5:30 ಹೋದು ಬಾಗಾ ಬೀಚ್ ಲೆಟ್ಸ್ ಗೋ ಬಾಯ್ ತಿಕ್ಕ ಬಾಗಾ ಬೀಚ್ ಬಾಯ್ ಬಾಯ್ ನಿಗಳಿಗೆ ಒಂಜಿ ಟಿಪ್ಸ್ ಮೂಲು ಉಂದುಂಡತೆ ಒಂದೇನು ಕೀಪ್ ಆಡ್ನ ಮಾತ್ರ ಒಂದು ಆನ್ ಆಪುಂಡು ಇಡೀ ಲೈಟ್ ಎಂಕ್ಲೆಗ್ ಪವರ್ ಬ್ಯಾಂಕ್ ಚಾರ್ಜ್ ಪವರ್ ಬ್ಯಾಂಕ್ ಚಾರ್ಜ್ ಎಂಗ್ಲೆ ಪವರ್ ಬ್ಯಾಂಕ್ ಚಾರ್ಜ್ ಬರುತ್ತದೆ ಅಂಚ ಎಂಗ್ಲಿಗೆ ಮುಳಿತ ಆನ್ ಮಾಡ್ಬಿಡು ಅದು ಆಫ್ ಮಲ್ತು ಪೋನಾಗ ಕೀಪತ್ತ ಪೋನಾಗ ಒಂದು ಆಫ್ ಸೊ ಹಿಂಗೆ ಅಂತ ಒಂಜಿ ಓಲ್ಡ್ ಡೆಬಿಟ್ ಕಾರ್ಡ್ ಇತ್ತಾನೆ ನಾನು ಅವೇನು ಫೋಲ್ಡ್ ಮಾಡ್ತದೇನು ಆನ್ ಮಾಡ್ತದೀಯ ಟೆಕ್ನಾಲಜಿಯಾ ಜೈ ಟೆಕ್ನಾಲಜಿಯಾ ಜೋಸಿ ನಿಕ್ಲೆ ಬೊಕ್ಕದ ಜಪ್ಪ ರೀಲ್ಸ್ ಬರ್ಕೊಂತಲೆ ಆಕ್ಚುಲಿ ಒಂದೇನು ನಿಕ್ಲಿ ಯೂಸ್ ಮಲ್ಪ್ಲೆ ಬೋಡಪ್ ನಿಕ್ಲೆ ಮತ್ತ ಚಾರ್ಜ್ ದಿವರಿತ್ತಂಡ ರೂಮ್ ಇದು ಹೋಗ್ಕೊಂಡ ಓಕೆ ಬಾಯ್ ಕಾಲ್ ಬರೋದುಂಡು ತಗೊಂಡ ಗುಣ ಸರಿ ಬಂದು ಆಕ್ಚುಲಿ ಎಂಗ್ಲು ಬತ್ತ ಬಾಗಾ ಬೀಚ್ದ ರೋಡ್ ಉಡುಲ್ಲ ನೆಕ್ಸ್ಟ್ ಒಂದು 1 ನಿಮಿಷ ಪೋಡುಲ್ಲ ತುಲೆ ರೋಡ್ ಫುಲ್ ಜನಕ್ಕಲ್ಲ ನೈಟ್ ಎಂಗ್ಲ ಸನ್ಸೆಟ್ಗೆ ಪೋಡುಲ್ಲ ಸನ್ಸೆಟ್ ತೋಜನ ಜನ ಎಂಗ್ಲಿಗೆ ಸತ್ಯ ಗೊತ್ತಜ್ಜಿ ತಿಕ್ಕು ಜನ ಎಂಗ್ಲ ಡೌಟು ಬಣ್ಣ ಸಣ್ಣ ತಿರ್ಬೋದು ಆತಂಡೆ ಮತ್ತೆ ಡಿಮ್ ನೈಟ್ ಆತಂಡೆ ನನ್ನ ನೈಟ್ ಲೈಫ್ ತೂವರೆ ತೂಕ ದಾದಾ ಬಣ್ಣ ಮೇರೆ ತಿಕ್ಕಿದೆ ಎಂಗ್ಲಿಗೆ ಹೊಸತ್ತು ಕಾಶ್ಮೀರದ ಜನ ದಾದಾ ತುಳುಟು ದಾದ ಓಡೋದು ಪಾತಿರಲಿಂದ ತುಳು ತಗಲಿ ಏರ್ಲೆಪ್ಪ ಯಾರ ಮೂಲು
ಕೆಲವು ಜನ ಅಂಗಡಿಯ ತುಳು ತಕೊಂಡು ಹೋಗ್ಕೊಂಡು ಅದಾ ಆಲ್ಮೋಸ್ಟ್ ಅಲ್ಲ ನ್ಯಾಚುರಲ್ಸ್ ಮೂಲ ಉಂಟಲ್ಲ ನ್ಯಾಚುರಲ್ಸ್ ಕೊಡ್ಲದ ಅದಾವು ಕಂಪನಿ ಅದಾ ನ್ಯಾಚುರಲ್ಸ್ ಕೆಲವು ಉಂಟಲ್ಲ ಪೂರ್ವ ವೈ ಅರಮನೆ ಹೋಲ್ ಆಮೇತ ಆ ಪೂನಮ್ ಮಾರೆ ಏ ಸನ್ಸೆಟ್ ಪೋತನು ಬೇ ಮುಗಿದ್ದೀನಿ ಬೇ ನಮಕ್ ಸನ್ಸೆಟ್ ತೂವರ್ನೆ ಚಾನ್ಸ್ ಐತಿ ತುಲಾಗೆ ಮುಗಿದ್ದು ನಾವು ಕೆಂಪು ಇಜ್ಜಿ ಕೆಂಪು ಎಕ್ಕಾಡಿತ್ತೇನೆ ಗೊತ್ತಾನೆ ಎಂಗಲ್ ತೂವ ಯಾನ್ ಎಣ್ಣೆ ಕೊಟ್ಟಾರ ಓ ದಿಸ್ ಇಸ್ ಬಾಗ ಬೀಚ್ ಒಂದು ಬಾಗ ಬೀಚ್ ಹಿಂಗೆ ತೂವರೆ ಬತ್ತಿನ ಬೀಚ್ ಒಂದು ಆ್ಯಕ್ಚುಲಿ ನಾರ್ತ್ ಗೋವಾದಂಚಿ ಬರ್ಪುಣ ಹಿಂಗೆ ಅನ್ಪ್ಲಾನ್ ಟ್ರಿಪ್ ದ ಬೆಸ್ಟ್ ಪ್ಲೇಸ್ ಇಂದೇ ಮೂಲ ಮತ ಎಡ್ಡೆ ಕ್ಲಬ್ ನೈಟ್ ಪಾರ್ಟಿ ಪೂರ ಆಪುಂಡಿಟ್ಟೆ ಗೆ ಗೊತ್ತು ಜನ ಪೊತ್ತು ಓಡಾತೆ ಲೆಟ್ಸ್ ಗೋ ದ ಫಸ್ಟ್ ಸ್ಟೆಪ್ ಆಫ್ ಬಾಗ ಬೀಚ್ ಈತ್ತೆಡೆ ಬರ್ತೀನಿ ಖಾಲಿ ಸೌತ್ ಗೋವಾ ಆಕ್ಚುಲಿ ಅವು ಗೋವಾ ನೆತ್ ಗೋವಾ ಹೋಗೋತೇನೆ ಎಲ್ಲ ಒಂದು ದಿಸ್ ಇಸ್ ದ ಗೋವಾ ನೇ ಅದಾನೊಂದಿಲ್ಲ ಗೋವಾ ದಾದ ಖುಷಿ ಒಂದು ಬಂದು ಏರು ಐಪಡ್ ದಿಸ್ ಇಸ್ ದ ನಮ್ಮ ಬಯ್ಯದ ಸೀನರಿ ಇಂಚೋಂಡು ದಿಲ್ಲಿ ಬೇರೆ ಸೀನರಿ ಇಂಚೋಂಡು ನಡೆದ ಸ್ನ್ಯಾಪ್ ಆಡ್ ಬಯ್ಯದ ವ್ಯೂ ಒಂದು ಮಾತ ಮಲ್ಪೆಡೆ ಪಣಂಬೂರುಡು ತಣ್ಣೀರ್ವಾಡು ದಿಕ್ಕಿನ ವ್ಯೂ ಹತ್ತೊಂದು ಒಂದು ಇಡೀ ಗೋವಾಗೆ ಬರೋಡ ಹಾಪುಂಡು ಏನೇರು ಬಾಲೆ ಓ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಸೂಪರ್ ನಡೆದ ಬಾಲ ಬಲ್ಲೆ ಸನ್ಸೆಟ್ ಒಂಜಿ ಮಿಸ್ ಆಂಡ್ ಅಂಡ ಸನ್ಸೆಟ್ ಹಿಡಿದು ಎಡ್ಡೆ ಮೂಲ ಉಂದುಂಡು ಎಂತ ಉಲಯ ಮತ ಪೋರ ಎಂಟ್ರಿ ಫೀಸ್ ಉಂಡು ಅದಿಪ್ಪು ಉಂಡು ಕುಲ್ಲರೆ ಅಣ್ಣ ಪಿದೆ ಹಿಡಿದು ಓಕೆ ಇಂಗ್ಲಿಗೆ ಬರ್ರೆ ಮಾತ ಎದುರು ಬೋಲೆ ಡ್ಯಾನ್ಸ್ ನೋಡ್ಬು ತುಲಾ ಒಂಜಿ ಹೈಫೈ ಒಂದು ಹೆಂಗಿದ್ದ ಮತ್ತ ಮುಲ್ ತೂವರ್ ದಿಕ್ಕು ನಮಕ್ ಬಯ್ಯಾನಾಗ क्या कर रहे भाई हाँ बड़े ओ आज जुड़े कौन तो ले इतने रेगल गोवा तूवार दिगदी जाव इत्ते तिक्कोंदुंडु एक्चुअली गोवा उंदे गोवा द ನೈಟ್ ಲೈಫ್ ಮೂಲ ಇತ್ತನಾಗ್ಲೇ ಮಾತ್ರ ಒಂದು ಬೋರು ನನ್ನ ಫಸ್ಟ್ ಟೈಮ್ ಬರ್ಪನಾಗ್ಲೇ ಮಾತ್ರ ಒಂದೇ ಜಾಲಿ ನೇ ಮೊಗಲೇದಲ್ಲ ಡಾಗ್ ಎಸ್ದಾಗ್ಲೇ ಬೋರ್ ಒಂದು ಆ್ಯಕ್ಚುಲಿ ನಮಕ್ ಫಸ್ಟ್ ಟೈಮ್ ಬರ್ಪನಾಗ್ಲೇ ಒಂದು ಜಾಲಿ ಅದಮ್ಮ ಡಾಗೇಸ್ ನಮಗ ಪೂರ ಸಾಧಾರಣ ಆಲ್ಮೋಸ್ಟ್ ಮೂರು ಬೇಳೆದಾಗ್ಲೇ ಇಪ್ಪುನು ಅಡೆ ಸಾಧಾರಣ ಬೇಳೆದಾಗ್ಲೇ ಇಪ್ಪುನು ಅಂಜು ಬೋರೇಜ್ ಆಯ್ತು ಜಪ್ಪರೇಜ್ ಇತ್ತೆ ನೆಡೆ ಎರೆಗಲ ಹಲೋ ವಿಜ್ಜಿ ಖಾಲಿ ತೂವರೆ ವ್ಯೂ ತೂವರೆ ಜನಕ್ಲೆನ್ ತೂವರೆ ಪಬ್ ಪಾರ್ಟಿ ತೂವರೆ ఒక ಪರ್ರೆ ತಿನ್ನರೆ ಆತೆ ಅಂಡ್ ಅವೇ ಒಂಜಿ ಜಾಲಿ ಆ್ಯಕ್ಚುಲಿ ಇಡೀ ದಿನ ಮೂಲೆ ಎತ್ತನ ನಮಕ್ಲ ಬೋರಪ್ಪ ನಮಗೆ ಕೆಲವರು ಗೊಬ್ಬೊಂದುಲ್ಲೇರು ಕೆಲವರು ತಿರ್ಗೊಂದುಲ್ಲೇರು ಕೆಲವರು ಫ್ಯಾಮಿಲಿ ದೊಟ್ಟಿಗೆ ಬೈದೇರು ಕೆಲವರು ಫ್ರೆಂಡ್ಸ್ ನಕ್ಲೊಟ್ಟು ಬೈದೇರು ಒಂದೇ ಗೋವಾ ಅದಮ್ಮೆ ನೀರಿಗೆ ಬಾಲ್ ಪೋಂಡ ಪೆಜ್ಜು ನೀರು नहीं कितना होता है भाई कितना होता है बियर सब पीने के लिए कितना होता है कौन सा बियर चाहिए नहीं वो किंगफिशर स्ट्रॉन्ग प्रीमियम कितना स्ट्रॉन्ग लोगे तो 250 का आएगा और प्रीमियम लोगे तो 200 का आएगा वो बाद में वो सब फीस कुछ नहीं और कुछ चार्जेस नहीं है आराम से इधर सामने फ्रंट टेबल पे ही बैठा देंगे देखेंगे बैठना है तो इधर ही बैठा देता ಮೂಲು ಬಾಕಿದ ಗೋವಾರ್ದು ಮೂಲು ನೆಡೆ ಎಕ್ಸ್ಪೆನ್ಸಿವ್ ದಾಯ್ ಬಂಡ ನೆಡೆ ಹಿಡ್ದು ओ ब्रो लाइव चल रहा है कोई ना एमडी चाहिए हाँ नहीं क्या वो गोवा के बारे में कुछ बताओ हम लोगों को नहीं पता
क्या है ना इधर हम लोग अब नहीं देखो पता भाई इधर गोवा में सब लोग गान मरवा के लिए आते हैं। हाँ। पहली बात तो सब लड़की के लिए आते हैं, लड़की हाँ। नहीं मिलेगा तो फिर बाद में गांधी एमडी सब लोग फूक के चले जाते हैं आराम से। कोई काम धंधा नहीं रहता है, बीच में पढ़ने के अलावा इतना ही रहता है, बस बीच ही दिखता है इधर। फिर भी लड़की के लिए आते हैं सब लोग। लड़की तो नहीं मिल पाती है, गान मरवा के पैसा सब उड़ा के चला जाता है। सही बोला आपने, मैं सब सुना था, वही हो गया। थैंक यू। चाहे तो इधर ही आ जाए। ಕರೆಕ್ಟ್ ಬಂದೆ ಓಡೆ ದೂರ ಏರ್ ನಡೆ ಆಯ್ನಡೆ ಪೋಯ್ ಆಯ್ತು ಜಾಲಿ ಇದ್ದಿ ಮೈ ಮೊಬೈಲ್ ಪಾತಿರೊಂದುಲ್ಲೆ ಎಂಗಳೊಟ್ಟು ಗೊರಿ ಬತ್ತೆ ಕಾಶ್ಮೀರದ ಆಕ್ಚುಲಿ ಆಯ್ನ ಮೊಬೈಲ್ ಬೇಲೆದೇನೆ ಬಿಸಿಟ್ ಉಲ್ಲೆ ಅಂಜಾದಿತ್ತೆ ಎಂಗಳು ಮೂಜಾನ ಬುಡ್ದು ಬತ್ತ ಯಾಕೆ ತಿಕ್ಕೋಡಿತ್ತೆ ಎಂಗಳು ಈತೆ ನೈಟ್ ಲೈಫ್ ಈತೆ ಅಣ್ಣ ಎಂಗಳು ಜಾಲಿ ಮಲ್ಪಂಡ ಕುಲ್ಲುದು ಪರೋಲಿ ಮೂಲು ಅಣ್ಣ ಜವಣಿಯರು ಪರ್ಬಲಕೈಜಿ ಮೂಲು ಜಾಸ್ತಿ ದುಡ್ಡು ತೊಗೊಂಡು ಲೂಟು ಏರು ಕೆಲವೇರು ಅವನ್ ಅಲ್ಲೊಟ್ಟು ಆದಿಪ್ಪೋಡು ಆತೆ ಇನ್ನಿತ್ತ ಗೋವಾದ ಲಾಸ್ಟ್ ಡೇ ಉಂತ್ರೆ ಸಿಗಲ್ಲ ಮೀದಲ್ಲ ಹಾಯ್ ಎಂಗಲ್ನ ಪ್ಲಾನ್ ಇಜ್ಜನ್ನ ಟ್ರಿಪ್ ದ ಒಂದು ರಡ್ಡೆ ದಿನ ಪಂಡ ಮೂಜಿನ ದಿನ ಆಕ್ಚುಲಿ ಸ್ಟಾರ್ಟ್ ಮಲ್ತದ ಮೂಜಿನ ದಿನ ಪ್ಲಾನ್ ಮಲ್ತ ಎಂಗ್ಲ ಮುರಣಿ ಕಾಂಡೆ ಇಂಬೆ ಕಾಲ್ ಮಲ್ತದ ಗೋವಾ ಪೋಯ ಪಂಡ ಒಯ್ಲ ಯೋಚನೆ ಮಲ್ಪಂದೆ ಪೋಯಿ ಪಂತ ನೈಟ್ ಇತೊರ್ತುಗೆ ಮೂನುಲ್ಲ ಆಕ್ಚುಲಿ ಕೋಡದ ನೈಟ್ ಕ್ಲಬ್ ಪೋದು ಡ್ಯಾನ್ಸ್ ಪುರ ಮಂತದ ಆಕ್ಚುಲಿ ಫುಲ್ ಕೋಡದ ದಿನ ಮಸ್ತ್ ಜೊಲಿ ಗೋವಾದ ಎಕ್ಸ್ಪೀರಿಯನ್ಸ್ ಕೋಡೆನೇ ಆಕ್ಚುಲಿ ಪನ್ಪುಂಡ ಅಂಚ ನಿಕ್ಲೆ ಒಂಜಿ ಎಲ್ಲಿಯ ಟೂರು ತೋಜ ಪೋಣಿಡಿತ್ತೆ ದಾದ ಪಂಡಾಗ ಮೂಲು ಎಂಗ್ಲ ಬಾಗ ಬೀಚ್ ದಲ್ಪ ಎಂಗ್ಲೆ ಕಮ್ಮಿಗೆ ರೂಮ್ ತೆಗೆದು ಪಂಡ ಕಮ್ಮಿಗೆ ಪಂಡ ಸುರೂಕು ಒಂಜಿ ಸಾವಿರ ತಿರ್ನದು ಬಂಡೆ ಐದೊಕ್ಕ ಎಂಕಲ್ ಒಂಜಿ ಟ್ಯಾಲೆಂಟ್ ಅದನ್ನ ಗೊತ್ತಿಜ್ಜಿ ಯಾಕಲ್ಡ ಕಮ್ಮಿ ಮಲ್ಪುನ ಅಂಜಿತ್ನ ಟ್ಯಾಲೆಂಟ್ ಉಂಟು ಅಂಚ ಕಮ್ಮಿ ಮಲ್ತು ಲಾಸ್ಟ್ ಫೈನಲ್ ಅದು 700 ರೂಪಾಯಿ ದಿಕ್ಕಂಡು ಒಂದೇ ರೂಮು ಮೂರು ಟಿವಿ ಉಂಟು ಟಿವಿ ಎಂಕ್ಲಿ ಈತಂಟ ಯೂಸ್ ಮಲ್ತಜ್ಜಿ ದಾದ ಐಕ್ಲ ಪಕ್ಕ ಬಾಕಿಲುಂಡು ಪಕ್ಕ ಕರ್ಟನ್ ಉಂಡು ಪಕ್ಕ ಮೂಲು ಬೋಡಿ ತಲೆ ಎಸಿ ಉಂಟು ಎಸಿ ಖಾಲಿ 100 ರೂಪಾಯಿ ಎಕ್ಸ್ಟ್ರಾ ಪಾಡ್ರೆ ಎಡ್ಮಣದು ನಿಂಗ್ಲೆ ಮಲ್ತು ತೋರ್ಪಂಡೆ ಎಂಕ್ಲಿ ಬೋಸಿ ಪಂಡೆ ಎಸಿ ಅಂಡ 700 ಎಂಕ್ಲ ಎಸಿದ ಯೂಸ್ ಎಲ್ಲ ಮಲ್ತ ಎಂಕ್ಲಿ ಪಕ್ಕ ಮೂಲು ಬಾತ್ರೂಮ್ ಪುರ ತಿಕ್ಕೊಂಡು ಮೂಲು ಶವರ್ ಉಂಡು ಬೆಚ್ಚ ನೀರು ಚವಲ್ ನೀರು ಪೂರ ಉಂಡು ನೀರಲ್ಲ ಉಂಡು ಸೊ ಎಂಗ್ಲಿ ಪಿದಾಡ ಒಂದಿಲ್ಲ ಬಾಯ್ ನೆಕ್ಸ್ಟ್ ಆಕ್ಚುಲಿ ಕೋಡ್ ಇಂಗ್ಲಿ ಮುಲ್ತ ಕೋಲ್ಕತ್ತಾದವ್ರಿ ಜವಣೆ ಫ್ರೆಂಡ್ ದಿಕ್ಕಿ ಇಂಗ್ಲೆ ಯಾನಿ ಅಯೋಧ್ಯೆ ಟ್ರಿಪ್ ಪೋಣಾಗಲ್ಲ ಇಂಕೋರಿ ಬಿಹಾರದ ಇದಕ್ಕೆ ಆಡದಲ್ಲಿ ಯೂಸ್ ಆದ ಜನ ಇಮೇಡದಕ್ಕೆ ಮಸ್ತ್ ಯೂಸ್ ಆಡ ಇಂಗ್ಲಿಗೆ ಅಂಡ್ ಜಾಲಿ ಅನ್ಕೊಂಡೆ ಕೋಡದ ನೈಟ್ ಲೈಫ್ ಜಾಲಿ ಫುಲ್ ಮೊಕ್ಕಲು ಏಪಲ್ಲ ಕ್ಯಾಮರಾದ ಪಿರಾಡು ಮಾತ್ರ ಜೋಶ್ ಜಲ್ಲಾಗ ಇಪ್ಪರು ಆಕ್ಚುಲಿ ಮುಕ್ಕಳು ಜೋಶ್ ಉಡುಲ್ಲ ಜೋಶ್ ಉಡಿತ್ರೆ ಎಂಗ್ಲೆ ಮೂಲ ಮುಟ್ಟಲ್ಲ ನನ್ನೊಲ್ಲ ಎಂಗ್ಲಿ 2 ದಿನಕ್ಕುಲ್ಲರೆ ಮನಸ್ಸುಂಡ ಕಾರಣಾಂತರದಿಂದ ಎಂಗ್ಲು ಪೋಂದುಲ್ಲ ಎಸ್ ದಟ್ಸ್ ಇಟ್ ನನ್ನ ಟ್ರೈನ್ ದಿಕ್ಕಗ ಇಜಿಂದ ಅಂಗಿ ಬಾಡಿಯ ಉಯ್ಯ ಚಾ ಪರ್ತಜ ಎಂಕಲ್ ಆಕ್ಚುಲಿ ಚಾ ಪರ್ತಜ ಎಂಗ್ಲು ಮೂಲ ಸೌತ್ ಇಂಡಿಯನ್ ಹೋಟೆಲ್ ನಾಡೊಂದುಲ್ಲ ನನ್ನ ಅವಳು ಚಾ ಪರ್ತ ಸೀದಾ ತಿವಿಮ್ ಟ್ರೈನ್ ಸ್ಟೇಷನ್ ಬಾಯ್ ಎಂಗಲ್ ಬೈದಿನ ಹೋಟೆಲ್ ಉಂದೆ ಓಡಿದ ನಂಬರ್ ಕಾಲ್ ಮಲ್ಪ್ಲೆ ಆಕ್ಚುಲಿ ಒಂದು ಮಾತ ನಿಕ್ಲಿಗೆ ಪರ್ ಪರ್ಸನ್ ಜಾಯ್ ಮಲ್ಪುರ ಕ್ರೂಸ್ ಪುರ ಉಂಡು ತುಲೆ ಬನಾನಾ ರೈಡ್ ಪುರ ಉಂಡಲೆ
ಡಾಕ್ಟರ್ ಬ್ರೋ ತೋಜಪಾದನ ಚಿತ್ತ ಬನಾನ ರೈಡ್ ಬೊಕ್ಕ ಕೆಲವು ಉಂಡು ಅನೆಂಗ್ಲು ಒಂದು ಪೂರ ಜಾಲಿ ಮಲ್ಪ ನೆರೆದು ಜಾಸ್ತಿ ಎಂಕ್ಲು ಜಾಲಿ ಮೂಲ ಮಲ್ಪು ದಯಪಂಡ ಎಂಗ್ಲು ಅನ್ಪ್ಲಾನ್ ಟ್ರಿಪ್ ಎಂಕ್ಲು ಈತ್ ಮಂತಿನೇ ಎಡ್ಡೆ ಅದು ಅನ್ಪ ಪ್ರಾತಪ್ಪು ಥಮ್ಸ್ ಅಪ್ ಮನ್ಪು ಡನ್ ಎಂಗ್ಲಿತ್ತು ಆ್ಯಕ್ಚುಲಿ ಆಯ್ ಕಾಲ್ ತಂದಿಜ್ಜೆ ಚೆಕೌಟ್ ಮಲ್ಪನಾಗ ಎಂಗ್ಲು ಮೂಲ ಕೀದು ಇದು ಪೋಡ ಅತನಾಗ ಪಂಡದು ಪೋಡ ಅವು ದಾಲ ಗೊತ್ತುಜ್ಜಿ ಅತ್ತು ಇನ್ನು ಬರೀತ ರೂಮ್ದೆ ಯಾವ ರೀತಿ ಕಾಶ್ಮೀರದ ಆಯ್ದಕ್ಕ ಏನು ಬಿಡ್ದು ಹೋಗ್ತೀನಿ ಎಂಗ್ಲು ತಿಕ್ಕಿದ್ದೀನಿ ಅಜ್ಜಿ ಏ ಬಡ ಬಡ ಬಿಟ್ಟದ್ದು ಬಲ್ತಮಲ್ಲ भाई जा रहे हैं हाँ कितना टाइम तक रहते थे उधर मैं देखूंगा यार 1-2 दिन रुकूंगा यहाँ पे हाँ प्रॉपर्टी के लिए आया हूँ यहाँ पे हाँ प्रॉपर्टी देख लो हाँ जैसे ये रूम है ना वैसे देखना हाँ देखने आया फिर प्रॉपर्टी मतलब सेल के लिए गुड टू मीट यू ಥ್ಯಾಂಕ್ ಯು ಬಾಯ್ ಅಂಚೆಂಕ್ ಲ್ಯಾಂಡ್ ಅಂಜಿ ಹಾಂ ಬಾಯ್ ಬಾಯ್ ಪಂಡದು ಬತ್ತ ನನ್ನ ಪೋಪಂ ಅದೇ ಎಕ್ಸ್ಪ್ಲೋಸಿಷನ್ ಜಾಸ್ತಿ ಭಾರತ್ ನೀರು ಓ ಎಂಗ್ಲಿತ್ತೆ ಬಾಗ ಬೀಚ್ ಹಿಡ್ದು ತಿವಿಮ್ ಟ್ರೈನ್ ಸ್ಟೇಷನ್ ಪೋಂದಿಲ್ಲ ನಡೆ ಪೋರ್ಡಂಡ ಮಾಪ್ಸಗೊಡಿನ ಪೋಡ್ಗೆ ಅಂಚ ಬಸ್ಸಟ್ ಕುಲ್ದ ಬಸ್ ತಿಂಗ್ಳಿತ್ತೆ ಟ್ರಾವೆಲ್ ಮಾಡ್ತಂದಲ್ಲ ಅಂಚೆನೆ ಮೂಲ ಸನ್ ರೈಸ್ ಎಲ್ಲ ತೋದಿಲ್ಲ ಎರೆಗೂ ತಡೆಮಡ ಪೋಪು ಜಾದಿಪ್ಪು ಸರ್ಕಲ್ ಪುರ ಆದಿಪ್ಪು ಜಂಕ್ಷನ್ ಆದಿಪ್ಪು ಅಂಚ ಸರಿ ನೆಕ್ಸ್ಟ್ ದಿಕ್ಕ ರೈಲ್ವೆ ಸ್ಟೇಷನ್ ಹಿಡಿದು ಮೊದಲ ಪಂಡ್ರೆತ್ತನ್ನ ಕೊಡೋ ವಿಡಿಯೋ ಅಲ್ಪ ಬಾಯ್ ಬಾಯ್ ಒಕ್ಕ ಈ ನಮ್ಮ ಇಂಚ ಟ್ರಿಪ್ಗೆ ಮತ್ತು ದೂರ ಪೋಯಂಡ ನಮಕ್ ಕೊಂಚ ಸೋಷಲ್ ಆಂಗ್ಸೈಟಿ ಮಾಡ್ಕೊಂಡು ಚೂರು ಕಮ್ಮಿ ಅಪ್ಪ ತುಲೆನೆಟ್ಟು ಈತ್ ಜೋರ್ ಬಾಸಟ್ ಪಾತಿರೋದಿಲ್ಲ ಒರಿಲ್ಲ ತೋಂದಿಜ್ಜಿ ಅವು ಖುಷಿ ಅಪ್ಪ ದಯಪಂಡ ಅರ್ಥಲ ಅವಂದಿಜ್ಜಿ ತುಳುತ್ತಾಗಲೇರನ್ನ ಉಲ್ಲರ ಪಂಡ ಏರ್ಲಿಜ್ಜಿ ತುಲೆ ಬಸ್ಸಟ್ ಅಂಜತ್ತು ಒಬ್ಬೆ ದೀನಲ್ಲ ಒಬ್ಬೆ ದೀಜನಲ್ಲ ಹಾಕ್ಲಿಕ್ಕೆ ನಮ್ಮ ದಾದ ವಾತಿರೋದು ಗೊತ್ತಿಜ್ಜಿ ಅಂಜದಂಜಿ ನಮಕ್ ಕೊಂಚ ಧೈರ್ಯ ಬರ್ಕೊಂಡು ಅಂಜ ಟ್ರಿಪ್ ಬರ್ಕೊಂಡಾಗ ಒಂದೊಂಜಿ ನಮಕ್ ಕಲ್ಪನೆ ಮಾತ ತಿಕ್ಕೊಂಡು ನಮ್ಮ ಕೆಲವದ ಆಕ್ಚುಲಿ ಮಲಮಲ್ಲಕ್ಕೆ ಪನ್ಪುನ ಅಂಚೇನೆ ನಮ್ಮ ಜವನಾದಿಗೆ ನಮ್ಮ ತಿರುಗೋಡು ಬರ್ತಿರತ್ತೆ ಅದೇ ಕಾರಣ ತಿರುಗೋಡು ನಮಗೆ ಎಕ್ಸ್ಪೀರಿಯನ್ಸ್ ಹಾಕೊಂಡು ಹೊಸ ಕಾರ ಅಂದ್ರೆ ದಾದಾನ ಪೇರು ಪಂಗಾಗ ದಾದಾನ ಪೇರು ಅಂಡ್ ಮತ್ತೆ ಸೊಲ್ಯೂಷನ್ ತಿಕ್ಕು ನಮಕ್ ಹೊಸ ಸಮಸ್ಯೆ ಹೊಸ ಸೊಲ್ಯೂಷನ್ ಮತ್ತೆ ನಮಕ್ ಒಂದು ಎಕ್ಸ್ಪೀರಿಯನ್ಸ್ ಆದ ತುಂಬ ಗೆಟ್ಟ ಪನ್ನೋಡಿ ಎಪ್ಪೋಲ ಒಂಜೇ ಬೇಲೆ 9 to 5 ಮಂತದ್ದು ಎರೆಗಾವು ಎರಿಕೆ ಸೊ ಒಂಜಿತ ಮತ್ತೆ ಜಾಲಿ ಮತ್ತೆ ಮಲ್ಕೊಡು ಕೆಲವರು ಒಂದು ಪೇರು ನರಕ್ಕ ಅಂಡ ತಿರ್ಗೋಡು ಹಾಕೊಂಡು ಎನ್ನ ಪ್ರಕಾರ ತಿರುಗೋಡು ಒಂದೇ ತಿರುಗೋಡು ಲಿಮಿಟೆಡ್ ತಿರುಗೋಡು ಎಂಟೆ ಪ್ಲೇಸ್ ತಿರುಗೋಡು ಎಂಟೆ ರೀತಿಯ ತಿರುಗೋಡು ಆಯ್ತು ಒಂದು ಪೂರ ಉಂಡು ಮುಲ್ದೆದೊಂಡ 120 ಬತ್ತಿನ 30 ಬತ್ತಿನ 120 ಮುಟ್ಟು ಉಂಡೇಟೆ ಶೋಕ್ ತನ್ನ ಫ್ರೆಂಡ್ಸ್ ಆಗಲಿ ಗಿಫ್ಟ್ ಕೊಡ್ಕೊಂಡು ಒಂದು ಬರೋ ಮಾಲದ ಕೈಕ್ ಬಣ್ಣ ಪೂರ ಮಸ್ತ್ ಒಂದು ಮಾರ್ಕೆಟ್ ಒಂದು ತಿರುಗಂದು ಬರ್ತೀನಿ ಆ್ಯಕ್ಚುಲಿ ಕೈಕ್ ಬರ್ಪಾಡು ನಂದು ಮಿತ್ತ ಪುರ ತೂತು ಜನ ಅಲ್ಲ ಮೂಲ ಬರೋ ಇಲ್ಲಾಡು ಪಾಡ್ನ ಶೋಕದ ಇಸ್ಕೋ ಕಿತ್ನ ಬಾಯ್ ಹಾಂ 1500 1500 2000 ಕಾ ಮತ್ತೆ ಉಂಡು ಅಂಚೆ ಎಂಕ್ಲು ಓನಾಗ ಓಕೆ ಅಂಡ್ ಗೋವಾದ ಲಾಸ್ಟ್ ನಾನು ನಡೆಯೋದು ಸೀದಾ ಮಂಗಳೂರು ಹೋದು ದೂರ ನಾನು ಲಾಸ್ಟ್ ಆತ ಮುಂಬೈ ಇದು ಲಾಸ್ಟ್ ದಿನತ್ತ ಲಾಸ್ಟ್ ಟ್ರಿಪ್ ಎನ್ನದ ಅಂಚ ಎಣ್ಣೆಲೆ ಕಾವಂದಿಜ್ಜಿ ಮುರಣಿಂಚ ಅಂಡ ಎಣ್ಣೆಲೆ ಕಾವಂದಿಜ್ಜಿ ಬಂಡ ನರಕ ಒಂದು ಲಾಯ್ ಕಾವಂದು ಅಂಚ ಅಡೆ ಪೋದೆ ಟೈಮ್ ತೂಕ ಇದು ಮುಲ್ತೂರು ಪಿದಾಡ್ದು ಸೀದಾ ಮಂಗಳೂರು ಟ್ರೈನ್ ಪತ್ತೊಂದ ಗೊತ್ತಿ ಬಂತ ಅಣ್ಣ ಪೋಪ ಇತ್ತ 10 ಗಂಟೆ ಬರ್ತೀನಿ 10 ನಿಮಿಷ ಉಂಟು ಅಣ್ಣ कृपया लक्ष द्या गाड़ी नंबर 0908 उधना बैंगलोर जंक्शन स्पेशल ट्रेन घोड्याच वेळा प्लॅटफॉर्म क्रमांक 2 वर येत आहे. कृपया
ध्यान दीजिए गाड़ी नंबर 0905 उधना मैंगलोर जंक्शन ಎಂಗ್ಲ ಗೋವಾದ ಟ್ರಿಪ್ ಇಡೆ ಎಂಡ ಒಂದುಂಡು ಆಕ್ಚುಲಿ ಮಂಗಳೂರು ಜಂಕ್ಷನ್ ಬತ್ತ ಪಡೀಲ್ ಮಂಗಳೂರು ಜಂಕ್ಷನ್. ಸೊ ಎಂಗ್ಲ ಅನ್ಪ್ಲಾನ್ ಟ್ರಿಪ್ ಇಡೆಗೆ ಎಂಡ್ ಆದ್ ಎಂಗ್ಲ ಒಂದು ವಿಡಿಯೋಲಿ ಎಂಡ್ ಆಪ್ ನಡೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಸ್ಟೇ ಖುಷ್, ಸ್ಟೇ ಹ್ಯಾಪಿ. ಎಂಗ್ಲೆ ಕಲ್ಪನೆ ದಿಕ್ಕಿಂದ ಅದು ಬಣ್ಣಾಗ ಏರ್ನಲ್ಲಿ ಪಾತಿರಕೇಂದ್ರ ಅಲ್ಲಿ ನಮಕ್ ದಾದ ಆಪುಣೆ ಮಲ್ತಂಪೋಡು ನಮಕ್ ಜೋಲಿ ದಿಕ್ಕು ನಮ್ಮನ ಅನ್ಪ್ಲಾನ್ ನಮ್ಮ ಏಪ ಪ್ಲಾನ್ ಮಲ್ಪ ಪ್ಲಾನ್ ಏಪ ವರ್ಕ್ ಆಪುಜಿ ಅಪ್ಪಗ ನಮಕ್ ಮಸ್ತ್ ಬೇಜಾರ. ಸೊ ಥ್ಯಾಂಕ್ ಯು ಫಾರ್ वाचिंग. बाय बाय. ಎಂಗ್ ಜತಂದಲ್ಲ 1 2 3 स्टार्ट. हम लोग डीबीएल का गाड़ी में आ रहे हैं घर को. देखो हिंदी में बात कर रहे हैं क्योंकि भाई भी हिंदी का वाला है इसलिए पता पो अभी तो जोश पहले गोवा जाने के टाइम में था वो जोश नहीं है अभी तेरे चेहरे में. नींद आ रहा है क्या? ए बुट्टा उन लोगों का सोया नहीं है इसलिए